ಅಲ್ಪ ಎಂಕುಲು ಬಲ್ತೊಂದು ಮತ್ತು ನೀಡಗೆ ಎತ್ತಿದ ಸಂತೋಷ ಇಚ್ಛಾ ಮಕ್ಕಳಿಗೆ ಮళ్ళీ ಇಚ್ಚಿ ಅಂಡಾಲ ತುದೆ ಮುಲ್ಪಂದೆ ಸ್ಟಾರ್ ಫಿಶ್. ಹಾಯ್ ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಶ್ರಾಬಿ ವ್ಲಾಗ್ಸ್. ಎಂಚೆಲ್ಲ ಮಾತೆಲ್ಲ ರಾಮಂದೆನ್ನುವೆ ಇನ್ನು ನನ್ನ ಫ್ರೆಂಡನ್ನೆಲ್ಲ ಉಡುಪಿಗೆ ಪೋಂದುಲ್ಲೆ ಅಲ್ಪ ಕೋಲ ಉಂಡು. ಕೋಲದ ವೀಡಿಯೋ ಮಲ್ಪರ ಅಲೌಡ್ ಉಂಡ ಇಜ್ಜ ಗೊತ್ತಿಜ್ಜಿ ಆಂಡ ಅಲ್ಪ ಎಂಕುಲು ಎಂಚ ಪೂರ ಎಂಜಾಯ್ ಮಲ್ಪ ದಾಡಪುರ ಮಲ್ಪ ಅವೆನ್ನಿಕ್ಲೆ ತೋಜಾವೆ. ಓಕೆ ಅಂಚಾಂಡ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗ ಬಲ್ಲೆ. ಹೇ ಗಾಯ್ಸ್, ಈ ವರ್ಷ ನಮ್ಮ ಮಾಮಿನಿಂದ ಸೈಟ್ ಎತ್ತಿದ್ದಾಗಲ್ಲ ಬಾಕಿದವರು ಮುಂದಿದ್ದಾರ ಶೂಟ್ ಇಂಕುಲಿತ್ತೆ ಕೋಲ ಅಪ್ಪನ ಪ್ಲೇಸಿಗೆ ಬೈದ ಅಲ್ಪ ಎನ್ನ ಫ್ರೆಂಡ್ನ ದೊಡ್ಡ ನಿಲ್ಲಡುಲ್ಲ ಇತ್ತೆ ಎಂಕ್ಲೆಗ್ ಕೋಲದ ಅಲ್ಪಳ್ದು ಮಸ್ತ್ ಮಲ್ಲಿಗೆ ಪೂರ ಕನತಿತ್ತೇರು ಅಂಚ ಅವೇನು ಪೂರ ಮುಡಿತದಿತ್ತೆ ಫೋಟೋ ತೆತ್ತೊಂದುಲ್ಲ. ಎಂಕಂತೂ ಮಸ್ತ್ ಇಷ್ಟ ಮಲ್ಲಿಗೆ ಮುಡಿಪುನ್ ಪಂಡ ಅಂಚ ಅತ್ತೂಲೆ ಎಂಕುಲು ವೀಡಿಯೋಸ್ ಪೂರ ತೆತ್ತೊಂದುಲ್ಲ ಮಲ್ಲಿಗೆ ಮುಡಿತದು. ಅಲ್ಪದ ಪ್ಲೇಸ್ ಅಂತೂ ಮಸ್ತ್ ಶೋಕುಂಡು. ಇಲ್ಲದ ಎದುರೇ ಬೀಚ್ ಬೊಕ ಮಸ್ತ್ ಎಡ್ಡೆ ಗಾಳಿಲ ಎಂಕಂತೂ ಮಸ್ತ್ ಇಷ್ಟ ಅಂಡು ಅಲ್ಪ ಬೀಚ್ ಬೊಕ ಅಲ್ಪದ ನೇಚರ್ ಪೂರ. ದಾರ ಗೊತ್ತಲೆ ಮುಲ್ಪ ಗುಳಿಗನ ಕೋಲ ಒಂದುಂಡು ಮುಲ್ಪ ಅವು ಪೂರ ಬಲ್ತೊಂದು ಬರ್ಪುನತೆ ಅಪ್ಪನ ಅಲ್ಪ ಎಂಕುಲು ಬಲ್ತೊಂದು ಮತ್ತು ನೀಡಗೆ ಎತ್ತಿದ ಎದುರಿತ್ತು ನಕ್ಲು ಅಲ್ಪ ಇತ್ತೆ ಗುಳಿಗನ ಕೋಲ ಒಂದುಂಡು ಕತ್ತಲೆ ಕಾನ ಗುಳಿಗ ಪಂದು ಅವು ಲಾಗ್ಯುನ ಬಲಿಪುನ ಗುಳಿಗ ಅಂಚ ಎಂಕುಲು ಫಸ್ಟ್ ಕೊಲ್ದಿತ್ತು ಅಲ್ಪ ಅವು ಎಂಕಲ ಕೈತಲ್ಲಿ ಬೈದಿತ್ತು ಅಂಚೆ ಎಂಕುಲು ಪೋಡಿಗೆ ಆದ ಇತ್ತೆ ಪಿರವು ಬೈದ ಅಲ್ಪ ಇತ್ತೆ ದಾದ ಒಂದೊಂದು ತೂವೊಂದುಲ್ಲ ವರ್ಷ ಬಲ್ತದ್ದು ಬೀಚ್ ತೋರಿಸಿದ್ರು ಅದೆಲ್ಲ ಪೋಂದಿಲ್ಲ ಎಂಕಲಡೆ ಪೋಂದಿಲ್ಲ. ಕಾಪು ಬೀಚ್ ಇಂಡಿಯಾ ಕೈತೆ ಬಸ್ ನಂಗೆ ಗೊತ್ತು ಇರ್ದಂಟು ಬರಂದು ಸರಿ ಇಜ್ಜಿ ಅದೇನೇ ಚರಣ ಊರದಲ್ಲ ದಾದಾ ಸುರಕ್ಷಿತ ಮಾರ್ಗಸೂಚಿ ಅಲ್ಪತಲೆ ಫೋಟೋಶೂಟ್ ಪೈನಮ್ಮ ಬಕ್ಕ ಹೋದ್ವಿ ಇದೇನು
ನೀನು ಬರ್ತಾನೆ ಅಯ್ಯೋ ನಿಕ್ಲಿನ ತೂತು ಸಾಕತ್ತಿಲ್ಲ ಹತ್ತಗನ ಹಾಂ ఇక్కడ అరేంజ్ చేయండి కార్ ತೆಂಜಿ ಸೊಂಟ ಬೆಲ್ಲಿ ಡ್ಯಾನ್ಸ್ ಮಾಡ್ಕೊಂಡು ನೋಡ್ಲ ಅಯ್ಯೋ ಅಯ್ಯೋ ನೋಡಿ ಪೋಚಿ ಪೋಚಿ ಉಂಟು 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 ಇಂತ ಪೋರ್ಚಿ ಉಂಟು ಯಾಕೆ ತೂಪನಿ ನಾನು ಉಫ್ ಓಯ್ ಏದ್ಲು ಉಂಡು ನೆಟ್ಟೆ ಮುಲ್ಪ ಮೀನು ಪತ್ತೊಂದು ಲೇರು ಅವೇನು ತೂವರೆ ಬೈದದ ಅದ ಮೀನುಂಡು ನೀನು ಪತ್ತೊಂದು ಬೈದರು ತೂಕದ ಅದ ಮೀನುಂಡು ಏ ಬಂಗಡೆ ಬಂಗಡೆ ಬಲೆ ಬಲೆ ಗಾಯ್ಸ್ ಬಲೆ ಬಲೆ ಅಲ್ಲ ಹೌದಾದ ದಾದಪುರ ಮೀನು ಉಂಡು ನೆಟ್ಟು ದಾದಪುರ ಉಂಡು ಮೀನು ಅದು ಗುಂಡ ಕತ್ತೆ ಕ್ಯಾಂಪ್ ಟೆಂಟ್ ಮಾಡ್ದು ಸ್ಟೇ ಓಲು ಬೀಚ್ಗೆ ಟೆಂಟ್ ಗಂದೆ ಅವರು ನಿಮ್ಮವರೇ ದಾದು ಹತ್ತು ಎಬಿ ಹತ್ತು ಮೀನು ತುಳು ತುಳು ಜೀವನ್ ಜೀವಣ್ಣಲ್ಲ ವಿಡಿಯೋ ಉಂಟಲ್ಲ ಜೀವದ ಮರವೈ ಕಿರಿಯ ಅಂತ ಅರ್ಥ ಗೊತ್ತಿತ್ತು ಅಂದು ಆ್ಯಕ್ಚುಲಿ ಅಂದು ತೂಕ ನೆತ್ತಲೆ ಉಂಡ ತೂಕ ಅಡ್ಡ ಬರ್ತದೆ ಅಡ್ಡ ಅಲ್ಲ ಜಿಂಜಿ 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 ಅಡ್ಡ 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 ಬರ್ತದೆ ಹೋಂಡು ಶಾ ಅಯ್ಯೋ ಅಲ್ಲ ಬೀನ್ಸ್ ಮರಾಯಿ ಹೋಯಾ ಫ್ರೈ ಮನ್ಪುಗನ ಅದು ಸುಕ್ಕ ಮನ್ಪುಗನ ಗಮ್ಮತ್ತಪ್ಪ ಮಾತಾಡಿ
ಶಂಕ ತಿಕ್ಕುದುಂಡು ಮುಲ್ಪಂದೆ ಸ್ಟಾರ್ ಫಿಶ್ ಅವು ಸೈದು ಮರ ಕಟ್ಟಬಹುದು ಫ್ರೈಗಿನಿ ಅದು ತಿಕ್ಕು ఎంతోజంది ఇచ్చాక ఇంట్లోకి మళ్ళీ ఇచ్చి అండాల తూరే ఇంట్లోకి రైడ్ ఉండ రైడ్ ఒంటె కుదురు ఎంతో చదిచి ಶಂಕ ಶಂಕ ಡಿಫ್ರೆಂಟ್ ಶಂಕ ಹಾಯ್ ವರ್ಚಿ ಅಂಕಲ್ ತೂಯಾರ ಬತ್ತೀನಿ ಎಂಕುಲಿತ್ತೆ ಕಾಪು ಬೀಚ್ ಹಿಡ್ದು ಬತ್ತದು ಇಲ್ಲದಲ್ಪ ಇತ್ತು ಬೀಚಿಗೆ ಪೋಂದಿಲ್ಲ ಕಾಪು ಬೀಚ್ ಹಿಡ್ದು ನೀರಿಡು ಪುರ ಗೊಬ್ಬರ ಆತ ಆಯ್ಜಿ ಅಂಚ ಇಲ್ಲದಲ್ಪ ಇತ್ತು ಬೀಚ್ ಮಟ್ಟು ಬೀಚ್ ಹಿಡ್ದು ಪೋದು ಗೊಬ್ಬಗ ಬಂದಿತ್ತು ಅಡೆ ಪೋಂದಿಲ್ಲ ಇಂಕಲ ಬೀಚ್ ಬೀಚ್ ಒಂದು ಕಾಪ್ ಒಂದು ಮಟ್ಟು ಬೀಚ್ బీచ్ దాడే బత్త ఎక్కడ పోయినా బేతే బీచ్ ಇದು బీచ్ పొయ్యేದ కలర్ ಇಡೆ ಬಲ ಇಡೆ ಸನ್ಸೆಟ್ ಅರೌಂಡ್ ಅಪ್ಪನಾ ಬರಯ್ಯ ಎಷ್ಟು ಜನ ಫೋಟೋ ಒಂದುಲೆ orti zoom aldi video ഞാൻ ഫോട്ടോ എടുത്തിനി വീഡിയോ ഫോട്ടോ ഞാൻ ഫോട്ടോ ಕೈ ಅಡ್ಡ ಬರ್ತೇನೆ ಸರಿ ಇಚ್ಚಿ ಸಿಕ್ಕಲ್ಲ ಆರ್ಟಿಸ್ಟ್ ಆ ಪೊಣ್ಣ ರತ್ನ ಸಿಡಿಯಾಸಿದ್ರು ಬಲೆ ಬಲೆ
ಮಲ್ತಂಡ ಅಲ್ಪದ ಲಕ್ಕರ್ನೆ ಮನಸ್ಸು ಬರ್ಪುಜಿ ಮಸ್ತ್ ಖುಷಿ ಆಪುಂಡು ಅಲ್ಪದ ಗಾಳಿಲ ನೀರ್ಲ ಎಂಕಂತೂ ಮಸ್ತ್ ಇಷ್ಟ ಬೀಚಿಗೆ ಗೊಬ್ಬುಂಡು ಪಂಡ ಏ ಪಂಡ ಬೀಚಿಗೆ ಪೋಂಡ ಈಟ್ ಪೂರ ಗೊಬ್ಬರ ಆಪುಜಿ ಟೈಮ್ ಇಪ್ಪುಜಿ ರಿಟರ್ನ್ ಬರೋಡು ಆಪುಂಡು ಆಂಡ ಈ ಸರ್ತಿ ಮಸ್ತ್ ಟೈಮ್ ಇತ್ತು ಬೊಕ್ಕ ಇಲ್ಲದ ಅಲ್ಪನೆ ಬೀಚ್ ಆಯ್ನದ ಮಸ್ತ್ ಖುಷಿ ಆಂಡ್ ಎಂಕ್ ಬೊಕ್ಕ ಎಂಕ್ಲೆಗ್ ಸನ್ಸೆಟ್ಲ ಮಸ್ತ್ ಲಾಯ್ ಕಡೆ ತುಯರ ತಿಕ್ಕೊಂಡು ಎಂಕಲಂತೂ ಮಸ್ತ್ ಎಂಜಾಯ್ ಮಲ್ತ ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ಅಂಚನೆ ಏರ್ ಮಾತ ಎನ್ನ ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದಾರ ಪ್ಲೀಸ್ ಇತ್ತನೇ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಅಂಚನ ಯಾನು ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಾಗ ಅಡೆ ಮುಟ್ಟ ಬಾಯ್ ಟೇಕ್ ಕೇರ್ ಲವ್ ಯು ಆಲ್